ಇದಕ್ಕೊಂದು ಹೋಗ್ಬೋದು. Ma che praia? ವೆಲ್ಕಮ್ ಟು ತುಳುನಾಡು ಎಕ್ಸ್ಪ್ಲೋರರ್ ಯೂಟ್ಯೂಬ್ ಚಾನಲ್. ನಮ್ಮನ್ನು ಕಂಡೇನಿ ಬಿತ್ತಾರೆ, ಅದೇ ಒಂದು ಕಂಡ ನೇಕಲ ಬೈಲು ಗಾಯ್ಸ್ ಮೂಲ್ತುಲೆ ಬೊಲ್ಲ ಬುಡ್ದೀನಿ ಪೂರ ಕಂಡಡು ಪೂರ ನೀರುಂಡು ಅಂಚಿನ ಕಜಾವ್ ಪೂರ ಕಂಡೋಗ್ಬೋತುಂಡು ತೂಲೆ ತಜಪವೇನಿಗಲಿ ಇಸ್ಬಾಲೆ ಪೊಯ್ ಬಿತ್ತುನಲ್ಲ ದಪ್ಪುನಲ್ಲ ವೀಡಿಯೋ ತಜಪವೆ ಎಂಚ ಬಿತ್ತುವೇರೆ ಏನಂದು ಪೊಯ್ ನಮ್ಮ ಸೀದಾ ಕೊಂಡು ಹೋಗ್ಬೋದು. ಹೇಗಿದೆ ನಮ್ದು ರೇಟ್ ಇದೆ ಬಾರಿ ಉಂಟ ಬಲ್ಲೆ ಬಲ್ಲೆ ಈಗ ಇಂಚಿ ಬಿತ್ತಲೆ ಚೂರು video. No. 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 Ma che praia? ಗಾಯ್ಸ್ ಇಲ್ಲದ ಕಂಡ ಬೀತ ದಾಂಡು ನನ್ನ ಸೀದೆ ಎಲ್ಲ ಪೋಯಿ ಈತ ಒಂಜಿ ಕಂಟೆಂಟ್ ಸಿಕ್ಕಂಡು ನಾನು ಈ ಪಂದೆ ಇಲ್ಲ ಅಡ್ಕುದ ನಿತ್ತೆ ಇಲ್ಲ ಅಡ್ಕುಲ್ದಿಜ್ಜಿ ಬೇಲೆಲ್ಲ ಮಲ್ದೆ